Welcome back to my YouTube channel Appu Tulu vlogs. Hi, ಎಂಚೊಲ್ಲರ್ ಮಾತೆರ್ಲ ಇನಿ ಒಂಜಿ ಪೊಸ ವಿಡಿಯೋ ದಾದ ಪಂಡ ಒಂಜಿ ಕತೆ, ಒಂಜಿ ಲವ್ ಸ್ಟೋರಿ, ಒಂದು ಏರೆಗ್ಲ ಅನ್ವಯ ಆತನತ್ತೆ ಒಂಜಿ ಎಲ್ಲೆ ಒಂಜಿ ಲವ್ ಸ್ಟೋರಿ, ಒಂಜಿ ಕತೆ, ಕಾಲ್ಪನಿಕ ಲವ್ ಸ್ಟೋರಿ, ಕಾಲ್ಪನಿಕ ಕತೆ, ಕಲ್ಪನೆಗೆ ಮಾತ್ರ ಪಂಡ ನಿಜ ಜೀವನೊಡ್ಲ ಕೆಲವಾದಲೆಪ್ಪುಂಡು. ಅಂಡ ಎಂಕುಲು ಇತ್ತೆ ಪನ್ಪುನ ಒಂಜಿ ಕಾಲ್ಪನಿಕ ಆದಲೆಪ್ಪು ಆಂದಲೆಪ್ಪು ಟೇರ್ನಲ ಪುದಾರಿಜ್ಜಿ ದಾಲೆಜ್ಜಿ ಪುದಾರಿಜ್ಜಿ ಗೈಸ್. ಒಂದು ಎಂಕುಲೆ ಒಂಜಿ ಕತೆ ಬರೆದು ಕೆಲವು ಜಕ್ಲ ಜೀವನಡ್ ಒಂದು ಆತಲಿಪ್ಪು ಅವು ಆತು ಜಿಂದ ಪನ್ಪುಜಿ ಇತ್ತದ ಏನು ಪನ್ಪು ಇತ್ತದ ಕಾಲ ಅಂಚ ಇಕ್ ನಿಕ್ಲು ನಿಕ್ಲು ಕತೆ ತೂದು ಏತ್ ಜನಕ್ಕೆ ಇಷ್ಟ ಅಂಡ್ ಲೈಕ್ ಕೊರ್ಲಿ. ಓಕೆ, ಏರ್ ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ತಾರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ತೂಲೆ ವೀಡಿಯೋ ಅಂಚನೆ ಎಂಕ್ಲೆಗ್ ಸಪೋರ್ಟ್ ಮಲ್ಪಲೆ ತುಲೆ. ಒಂದು ಕತೆ ಕೇಂದ್ರನ ಏರೆಗ್ಲ ಮನಸ್ಸಿಗೆ ತಲುಪುನ ಕತೆ ಇಂಚಿತ್ನ ಪೂರ ಕತೆ ಕುಂಡತೆ ನಿಕ್ಲು ಲೈಕ್ ಕೊರೋಡು ದಾಯ ಗೊತ್ತುಂಡೆ ಎಂಕ್ಲು ಪೊಸ ಪೊಸ ವೀಡಿಯೋ ಮಲ್ಪರ್ಲ ಇಂಟ್ರೆಸ್ಟ್ ಆಪುಂಡು. ಅಂಚನೆ ಪೊಸ ಪೊಸ ಮಾಹಿತಿ ಕೊರಲ್ಲ ನಿಕ್ಲೆಗ್ ಬೊಕ್ಕಲ ಖುಷಿ ಆಪುಂಡು ಎಂಕ್ಲೆಗ್. ಒಂದು ಲವ್ ಸ್ಟೋರಿ ಇಲ್ಲ ಪನೊಲಿ ಅತ ಒಂಜಿ ಏನ ಮಗನಂಜಿ ಚೂರ್ ಜಸ್ಟ್ ಎರಡನ ಪಾತೆರೊಂದುಲ್ಲೆ ಮೊಬೈಲ್ ಮೊಬೈಲ್ ಡೈ ಪಾತೆರ ನೆಟ್ವರ್ಕ್ ಇಜ್ಜಿಗೆ ಎಂಕ್ಲು ಕಾಲ್ ಎಂಕ್ಲು ವೀಡಿಯೋ ಮಲ್ಪತ್ತೆ ಗೈಸ್. ಅಂಚ ಆನಲ ಒಂಜಿ ಮೊಬೈಲ್ ಬತ್ತೊಂದು ವೀಡಿಯೋ ಅಂತಂದಿಲ್ಲೆ ಕನಕ ಸ್ಟಾರ್ಟ್. ಒಂಜಿ ಕಾಲೇಜಿಡ್ ಒರಿ ಸ್ಟೂಡೆಂಟ್ ಸ್ಟೂಡೆಂಟ್ ಅತ ಒಂಜಿ ಸ್ಟೂಡೆಂಟ್ ಆಲ ಸ್ಟೂಡೆಂಟ್ ಆಲ ಸ್ಟೂಡೆಂಟ್ ಸ್ಟೂಡೆಂಟ್ ಒಂಜಿ ಲವ್ ಆದಿಪ್ಪುಂಡು ಲವ್ ಆದಿಪ್ಪುಂಡು. ಅಂಚ ಅಗಲ್ ಪೂರ ತಿರ್ಗಾರ ಪೋಪೇರು, ಪೂರ ಒಟ್ಟುಗು ಇಪ್ಪೇರು, ಕಾಲೇಜಿಗೆ ಒಟ್ಟು ಪೋಪೇರು, ಬರ್ಪೇರು, ಅಂಚ ಪೂರ ಇಪ್ಪ ಒಂದಿಪ್ಪುಂಡು. ಸಿನಿಮಾ ಸಿನಿಮಾ ಪೋಪೇರು, ಅಂಚ ಪೋಪೇರು, ಅಂಚ ಪೂರ ತಿರ್ಗೊಂದಿಪ್ಪೇರು. ಅವು ಇತ್ತು ನಾನೇ ಮಾಮೂಲಿ. ಐದು ಬುಕ್ಕ ದಾದಾಪುಂಡು ಕನ್ಸೀವ್ ಆಪುಲ ಪೊನ್ನು ಪ್ರೆಗ್ನೆಂಟ್ ಆಪುಂಡು. ಈ ಪ್ರೆಗ್ನೆಂಟ್ ಆಯಿಂದ್ ಬೊಕ್ಕ ಪ್ರೆಗ್ನೆಂಟ್ ಆಯಿ ಬೊಕ್ಕ ಒಂಚೂರು ಚೇಂಜ್ ಆಪುಂಡು, ಆಯನ ಮೂಡೆ ಚೇಂಜ್ ಆಪುಂಡು, ಮೂಡು ಚೇಂಜ್ ಆಪುಂಡು. ಆಯಗ ಆತ್ ಬೊಕ್ಕ ಅಲ್ಲ ಮಿತ್ ಇಷ್ಟ ಇಪ್ಪುಜಿ, ಇಂಟ್ರೆಸ್ಟ್ ಇಪ್ಪುಜಿ, ಇಂಟ್ರೆಸ್ಟ್ ಇಪ್ಪುಜಿ. ಬೊಕ್ಕೊಂಜಿ ಪೊನ್ನು ಬೊಕ್ಕೊಂಜಿ ಪೊನ್ನು ತೂನಗ ಆಲಂಜಿ ಪೊರ್ಲು ತೋಜುವಲ್ಲ, ಬೊಕ್ಕೊಂಜಿ ಪೊನ್ನು ತೂನಗ ಆಲಂಜಿ ಪೊರ್ಲು ತೋಜಿ ಪೊರ್ಲು ಆಯ್ ಕ್ರಶ್ ಆಪುಂಡು. ಒಂಜಿ ಪೊನ್ನ ಒಂದಾದ್ ಕುಡೊಂಜಿ ಪೊನ್ನ ಕ್ರಶ್ ಆಪುಂಡು. ಅಂಚ ಮೊಲೆನ್ ಬುಡ್ಪೇನ ಮೊಲೆನ್ ಬುಡ್ದು ಆಲ್ನಟ್ಟು ಪೋಪೆ, ಆಲ್ನಟ್ಟು ಪೋಪೆ. ಆಂಡ ಲೈಕ್ ಮನಸ್ಸು ತಡೆಯುಜಿ ಒಂಜಿ ಏತನಲ್ಲಿ ಇಪ್ಪುಂಡತ ಮನಸ್ಸು ಎಲ್ಯ ಮೊಲ್ನಟ್ಟು ಪೋಯಲ್ಡ ಅಲೆನ್ ಬುಡ್ದು ಬೊಕ್ಕೊಂಜಿ ಪೊನ್ನಟ್ಟು ಪೋಯಂಡಲ ಮನಸ್ಸು ತಡೆಯುಜಿ, ತಿರ್ಗು ತೂಪೆ. ಅವಾಗ ಈ ಪೊನ್ನು ಪ್ರೆಗ್ನೆಂಟ್ ಆತ್ನ ಪೊನ್ನು ಮಾರ್ಗ ಬೂರ್ದು ರೋಡ್ ಬೂರ್ದು ಪುರಲ್ಲ ಬಂಜಿ ಬೇನೆಡು ತಡೆತಂಡ್ರೆ ತೀರುಜಿ. ಏನ ಮಲ್ಪುನ ಬಂಜಿ ಪೂರ ಪೂಜೆ ಒಂದು ಆಲು ಅವು ಗೊತ್ತುಂದ ಪ್ರೆಗ್ನೆಂಟ್ ಆನಾಗ ಇಂಚ ಬಂಜಿ ಬೇನ ಬಂಜಿ ಬೇನ ಸ್ಟಾರ್ಟ್ ಆಪ್ ನಮಕ್ ಪೊನ್ನು ಲೈನ್ ಮಾತ್ರ ಗೊತ್ತಿಪ್ಪುಂಡು. ಅಂಚ ಪುರಲ್ಲ ನಿಪ್ಪನೆ ಹಾಂ ಪಲ್ಲೆ ಲಿತಂ ಪೋಪೇನಾ ಲಿತಂ ಪೋಪುಜಿ ತೂಪೆ. ಅಂಡ ಇಂಬೇಗ ಅಲ್ಲಿನ ಕೈ ತಲ್ಪಾರ ಈ ಪೊನ್ನು ಬೊಕ್ಕೊಂಜಿ ಪೊನ್ನು ಅಲೆಗ್ ಆಯಗ್ ಮಂಡೆ ಹೆಚ್ಚಾಪುನು ಇಂಚ ಪೋಪುನು. ಅಂಡಲ ತಡೆಯರ ತೀರಂದೆ ಪೋಪೆ, ಆ ಪೊನ್ನಿತ್ ನಡೆ ಪೋಪೆ. ಆಲೆನ್ ಪೋದು ಲಕ್ಕಬೆ ಲಕ್ಕದ ಪೂರ ಒಂದು ಮಲ್ಪೆ. ಅಂಡಲ ಬೊಕ್ಕ ಆಲ್ ಬೊಕ್ಕೊರ್ತಿ ಪೊನ್ನು ಬತ್ತದು ಅಲ್ಲೇನ ನೂಕು ಪಾಡ್ದು ಇಮ್ಮೆನ್ ಲೆತೊಂದು ಪೋಪೋಲು. ಆಲ್ ಕೂಡ ಬೂರ್ಬಲ ಅಂಚನೆ ಪುರಲ್ಲೊಂದು ಇಪ್ಪೊಲು ಬೂರ್ದು. ಆ ಬೊಕ್ಕೊರ್ತಿ ಪೊನ್ನು ನಾನು ಸೀದಾ ಲೆತೊಂದು ಪೋಪೊಲೆ. ಆಲೆನ್ ಬುಡ್ದೆ ಆಲ್ ರೋಡ್ ಇಪ್ಪೊಲು ಪಾಪ ಬುಡ್ದೆ ಪೋಪೆ. ಬುಡ್ದು ಪೋದು ಆ ಬೊಕ್ಕೊಂಜಿ ಪೊನ್ನು ಆಲೆ ಆಯನ ಸೀದಾ ರೂಮ್ಗೆ ಲೆತೊಂದು ಪೋದು ಕೇನ್ಬೋಲ್ ನಿಕ್ ದಾದ ಆತುಂಡಿತ್ತೆ ಎನ್ನ ಮಿತ್ ಇಂಟ್ರೆಸ್ಟ್ ಇಜ್ಜ ಈ ಆಲ್ನ ಆಡೆ ದಾಯಿ ಪೋಯಿನಿ ಇತ್ತೆ ನಿಕ್ ಎನ್ನ ಮಿತ್ ಇಂಟ್ರೆಸ್ಟ್ ಇಜ್ಜ ಅಂದ್. ಅಪಗ ಆಯಗ್ ಕೋಪ ಬರ್ಪುಂಡು. ಒಂಜಿ ಕೆಪ್ಪೆಗೆ ಹಾಕುಬೆ ಅಲ್ನ ಕೆಪ್ಪೆ ಪೂಜೆ ನಿಪ್ಪೆಲ್ಲ ಹಿಡ್ಬೇಕು ಅಂತ ತಡಾದ್ ಆಯೆ ಆನ್ ಬತ್ತದ ಅಳ್ಳ ಸಾರಿ ಕೇನ್ಬಿ. ದಾದಾ ಯಾನ್ ಹಾಕಿನ ತಪ್ಪಾಂಡ ಅಂಚೆ ಅಂಚೆ ಸಾರಿ ಕೇನ್ಬಿ. ಐಕಾಲ್ ಬೊಕ್ಕ ಕ್ವಶನ್ ಕೇನ್ಬೋಲು. ಈ ಆಲ್ನ ಕಡೆ ಈ ಆಲೆ ಆಲ್ನಡೆ ಈ ದಾಯಿ ಪೋಪುನು ಅಲೆಗ್ಲ ನಿಕ್ಲ ದಾದ ಸಂಬಂಧ ಅಲ್ಲಿತ್ ಪ್ರೆಗ್ನೆಂಟ್ ಆರ ಕಾರಣ ಏರು ಈ ಏನ ಅಂಚ ಪೂರ ಕೇನ್ಬೋಲು. ಅಪಗ ಆಯನ ಪೂರಾ ಸ್ಟೋರಿ ಪನ್ಪೆ. ಯಾನೆ ಕಾರಣ ಅಲ್ದು ಕಾಲೇಜ್ ಎಂಕ್ಲ ಒಟ್ಟುಗು ತಿರ್ಗೊಂದಿತ್ತ ತಿರ್ಗರ ಪೋಂದಿತ್ತೆ ಆನೆಲ್ಲ ಲವ್ ಮಲ್ತೊಂದಿತ್ತೆ ನಡ್ದು ಅಲ್ಲಿ ಪ್ರೆಗ್ನೆಂಟ್ ಆತೋಲು ಅಂಚ ಪೂರ ಪನ್ಪೆ ಅತಾ ಅಂಚ ಪೂರ ಪಂದನಾಗ ಬೊಕ್ಕೊಂಜಿ ಪೊನ್ನಾಗ ಈ ದಾಯಿ ಅಲೆನ್ ಬುಡ್ನೆ. ಅಪಗ ಎಂಕ್ ನಿನ್ನ ಮಿತ್ತು ಕ್ರಶ್ ಆಂಡ್ I ಕಲೇನ ಬುಡಿಯ ಅಂದ್ ಆಂಡಲ ಆ ಪೊಣ್ಣು ಕೂಡ ತಿಕ್ಕು ತಾಯಿಗೆ ತಿಕ್ಕುವಲ್ಲ ರೋಡ್ ಪೋನೆ ತಿಕ್ಕು ಪೋಲು ಮರ್ಲೆಲಕ ಮಲ್ತೊಂದು ಮರ್ಲೆಲಕ ಮಲ್ತೊಂದು ಪೂರ ಇಪ್ಪೊಲು ಆಂಡಲ ಆಯಗ್ ಮನಸ್ಸು ತಡೆ ಉಜ್ಜಿ ತಿಂಡಿ ತಿಂಡಿ ಪೂರ ದೆತ್ತು ಕೊರ್ಪೆ ಬೊಡಿತ್ನ ಪೂರ ದೆತ್ತು ಕೊರ್ಪೆ ಬಂಜಿ ದಿಂಜ ಬೆಲೆಗ್ ಆತಾ ಅಂದು ಬೊಕ್ಕ ಆಂಡಲ ಮನಸ್ಸು ತಡೆವು ಜೊತೆ ಎಂಚ ನಾಡು ಪಂಡ ದುಂಬು ಹಾಗ್ ಪೊಣ್ಣು ಪೊರ್ಲಿತ್ತಲ್ಲ ಇಷ್ಟ ಆದಿತ್ತುಂಡು ಮೋಲ್ ತಿಕ್ಕಿಯಲ್ಲ ಪ್ರೆಗ್ನೆಂಟ್ ಆಯಿ ಬೊಕ್ಕ ಆಲೆನ್ ಬುಡಿಯೆ ಬುಡಿಯೆ ಮೋಲೆ ಪೊಣ್ಣ ಮಂಡೆ ಬೆಚ್ಚಾಂಡ್ ಮೆಂಟಲ್ ಆಂಡ್ ರೋಡ್ ಬುಡೊಂದು ಈ ಪರಿದನ ಕುಂಟು ಮತ್ತೆ ಅಂಗಿ ಪಾಡೊಂದು ಮರ್ಲೆಲ್ಲ ಕುಜ್ಜಲ್ ಬುಡೊಂದು ಇತ್ತೆಲ ಆಗ್ ದಿಕ್ಕುವಲ್ಲ ಆಲ್ ಮೆಂಟಲ್ ಆತೊಲು ಮೆಂಟಲ್ ಲೆಕ್ಕನೆ ತಿರ್ಗೊಂದುಲ್ಲೊಲು ಮರ್ಲೆರ್ ಲೆಕ್ಕ ತಿರ್ಗೊಂದುಲ್ಲೊಲು ಆಲ್ ಅಂಚವರ ಕಾರಣೇರ್ ಇಂಬೆ ಹುಡುಗಿ ಹುಡುಗಿ ಇತ್ತೆದ ಲವರ್ ಕೇನ್ಯೈಕ್ ಆ ಇಂಚ ಪೂರ ಸ್ಟೋರಿ ಪನ್ಪೆ ಇಂಬೆಡ್ದೆ ಆಲ್ ಅಂಚ ಮೆಂಟಲ್ ಅವರ ಕಾರಣ ಆತನ ಆ ಎಲೆನ್ ಬುಡ್ಪು ಜೆಂಡ ಮೆಂಟಲ್ ಆತು ಆಪೆದುಜೊಲು ಅಲ್ಲಿ ಆಯನೊಟ್ಟುಗು ಸುಖೋಟಿತ್ತುದೋಲು ಅಂಡ ಒಂಜಿ ಆನ್ ಒಂಜಿ ಒಂಜಿ ಪೊನ್ನನ ಬಾಲ್ ಹಾಲು ಮಲ್ತೋಲು ಆತಾ ಈ ಕಥೆತ ಲಾಸ್ಟ್ ಎಂಡ್ ಇಂಚನೆ ದಾದ ಪಂಡ ಒಂಜಿ ಆನ್ ಒಂಜಿ ಪೊನ್ನನ ಜೀವನನೇ ಹಾಳು ಮಲ್ತೋಲು ಉಂದು ಬೊಕ್ಕ ಏನು ಗೊತ್ತ ಒಂಜಿ ಪೊಣ್ಣು ಪೊಣ್ಣು ಲವ್ ಮಲ್ತಂಡ ಎಂಚ ಆಪುನೊಂದು ಒಂದು ಕೆಲವು ಏನು ಗೊತ್ತ ಪಾಯಿಂಟ್ ನೆನಪು ಮಲ್ತಂಡ ಕೆಲವು ಲೈಫ್ ಪಂಡ ಮದಿಮೆಂದ ಕುರಿ ಇಂಚ ಕೆಲವು ಆದಿಪ್ಪುನತೆ ಒಂಜಿ ಮದಿಮೆ ಅದು ಅಲ್ಲೇನು ಬುಡ್ಡು ಒಂಜಿ ಬಾಲೆ ತಗ ಬೊಕ್ಕೊಂಜಿ ಮದಿಮೆ ಆಪುನ ತುಲೆ ನೆಟ್ಟೆ ಉಂಡು ಕತೆ ಇಟ್ಟು ನಮ್ಮ ನಮ್ಮ ಅರ್ಥ ಮಂತುಂಡು ಎಂಕ್ಲ ಕತೆ ಎಂಕ್ಲ ಬರೆತನ ಬರೆತನ ಕತೆ ನಿಕ್ಲಗ್ ಎಂಚಾಂಡಂದು ಪ್ಲೀಸ್ ನಿಕ್ಲು ಪನೋಡು ಎಂಕ್ಲ ಕಮೆಂಟ್ ಎತ್ ಜನ ತುಯ್ಯರು ಕತೆ ಎಂಚಾಂಡು ಎಂದ ಎಂಕ್ಲ ರೈಟರ್ ನನ್ನ ಹಸ್ಬೆಂಡ್ನಲ್ಲ ಎನ್ನಲ್ಲ ಒಂದು ಮಂಡೆ ಖರ್ಚು ಮಲ್ತದ ಒಂಜಿ ಕತೆ ಬರೆಯ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಇಷ್ಟ ಅಂಡ ಇಷ್ಟ ಸಬ್ಸ್ಕ್ರೈಬರ್ ಮಲ್ದು ಜರ ಪೂರ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇಂಚನೆ ಕತೆ ಎಂಗ್ಲು ಪನೊಂದಿಪ್ಪು ದಯಪಂಡ ಒಂದು ಬೋರ್ಡ್ ಒಂದು ಪೂರ ಕತೆ ಉಂಡತಿ ಬೋರ್ಡು ದಯಪಂಡ ನರಮನೆಗೆ ಒಂಜಿ ಮೆಸೇಜ್ ಕೊರ್ಲಕಲ ಆಪುಂಡು ಒಂಜಿ ಗೊತ್ತಾಯಿಲ್ಲ ಆಪುಂಡು ಎಂಚ ಒಂದು ಏರ್ನಲ ಲೈಫ್ ಆತಿನ ಆತ್ ಒಂಜಿ ಎಂಕ್ಲೆ ಒಂಜಿ ಕ್ರಿಯೇಟ್ ಮಲ್ತಿನ ಸ್ಟೋರಿ ಮಲ್ತಿನ ಕಲ್ಪನೆ ಎಂಕ್ಲೆಟ ದಾದ ಏರ್ನಲ ಪುದಾರ್ಲ ದೇವದುಜ ಏರ್ನಲ ಸ್ಟೋರಿ ಒಂಜಿ ಕಾಲ್ಪನಿಕ ಕತೆ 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 ಓಕೆ ಎಂಕ್ಲೊಂಜಿ ಇಮೇಜಿನ್ ಮಲ್ತು ಎಂಕ್ಲೊಂಜಿ ಕತೆ ಬರೀನಿ ದಯಬತ್ತಂಡೆ ಎಂಕ್ಲ ವೀಡಿಯೋ ಮಲ್ತು ಮಲ್ತದು ಏನು ಗೊತ್ತಂಡೆ ಒಂಜೊಂಜಿ ಕಾಮಿಡಿ ಆಡ್ ರೈಟ್ ಒಂಚಿನ ಒಂಜಿ ಕತೆ ಬರೆ ಬರೆದು ಒಂಜಿ ಎಂಕ್ಲ ರಪ್ಪ ಒಂಜಿ ತಲೆಕ್ ತರೆಗ್ ಒಲಿಂಡ ಬರೆಪ್ಪ ಕತೆ ಕಾಮಿಡಿ ಆಡ್ ಏನಲ್ಲ ಆಡು ಅವು ಅಂಚನತೆ ಯೂಟ್ಯೂಬ್ ಮಲ್ತಂತನ ಎಲ್ಲೊಂಜಿ ಏನ ಕತೆ ಬರೆಪುನ ಎಲ್ಲೊಂಜಿ ಏನ ಡೈಲಾಗ್ ಪನ್ಪುನ ಅಲಚನೆ ಪೋಪುನತೆ ಅಂಚ ಕಿನ್ನಿ ಕಿನ್ನಿ ಎಂಕ್ಲೊಂಜಿ ಕತೆ ಎಂಚಾಂಡು ಕತೆದ ಪುದರೇನ ಇಷ್ಟ ಒಂಜಿ ಲೈಕ್ ಮಲ್ಪುಲೆ ಎಂಕ್ಲ ಚಾನಲ್ ಪೂರ ಕನೆಕ್ಟ್ ಆನಕ್ಲ ಪ್ಲೀಸ್ ಒಂಜಿ ರಪ್ಪ ರಪ್ಪ ಕನೆಕ್ಟ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಓಕೆ ಬಾಯ್ ಬಾಯ್ ಟೇಕ್ ಕೇರ್ ಎಲ್ಲಿ ನೆಕ್ಸ್ಟ್ the video ಹೊಸ ವೀಡಿಯೋ ತಿಕ್ಕು ಬೆಂಕ್ಲು ಬಾಯ್ ಬಾಯ್ ಟೇಕ್ ಕೇರ್.